ಸಲ್ಮೇಲು ತುಳುನಾಡ ಬಂದುಲೆ ಮಸ್ತ್ ದಿನ ಅಂಡ ನಿಕಲ್ಡ ಪಾತಿರ್ದು ಕೊಡೆ ಗಿರ್ಜಕ್ಕನ ಕಡಪುಡ್ದಿತ್ತೆ ಅಂಡಲ ಊರುಡುಲ್ಲೆ ಸಾಗೋಳಿ ಆಂಡು ಖುಷಿ ಆಪುಂಡು ನಿಕಲ್ಡಪ್ಪ ಒಂಚೂರು ಬಂಗುಡದ ಕಜ್ಜಿಪು ಬೊಕ್ಕ ಬೂತಾಯಿ ಕೈದಿನ ಮಸಾಲೆ ಪಾಡು ನಿನ್ನು ತೋಜಾಗ ಬೊಕ್ಕ ನಿಕಲ್ಡ ಪಾತಿರ್ಗ ಪಂದು ಮೂಲು ಕೋಡೆ ಆನು ಉಂದೆಗೆ ಪೋತೀನಿ ಒಂದು ಬಸ್ ಸ್ಟ್ಯಾಂಡ್ದಲ್ಲಿ ಒಂಜಿ ಟೆಂಪೋ ಬರ್ಕೊಂಡು ಅಲ್ಪ ಉಂಡತೆ ಗಾಡಿ ಅಲ್ಪ ಮಸ್ತ್ ಮೀನು ಬತ್ತಿತ್ತು ಅಜ್ಜಿ ಪಜ್ಜಿ ಬೂತಾಯಿ ಬೊಕ್ಕ ಬಂಗುಡ ಈ ಸರ್ತಿ ತಿಂದು ತಿಂದು ಸಾಕಿಗೆ ಮಾತರಿಗಲ ಅಂದು ಆಂಡಲ ಯಾನು ಪಜ್ಜಿ ಬಂಗುಡೆಲ್ಲ ಬೂತಾಯಿಲ್ಲ ಪತ್ತೊಂದು ಬೈದೆ ತೂಲೆ ಅವು ಈ ಸರ್ತಿ ದಾಯಗ ಮೀನು ಮಸ್ತ್ ಬಂದು ಗೊತ್ತಾಪುಜಿ ತುಲೆ ಯಾನು ಒಂದು ಒಡಿಗೆ ತೊಂದೆ ಮೀನ್ದ ಪೂರ ಉಂಡಾಯಿತು ಬೊಕ್ಕ ಒಂತೆ ಉಪ್ಪು ಚಮಚ ಕಡಲೆದ ಪುಡಿ 2 ಚಮಚ ಮಂಜದ ಪುಡಿ ಚಿಟಿಕೆ ಒಂಚೂರು ಲಿಂಬೆ ಪುಳಿತ ನೀರು ಪಾಡಿಯ ಒಂದು ಬೂತಾಯಿದ ಕೈಪಿನ ಮಸಾಲೆ ನಾತ ಒಟ್ಟು ಮಲ್ತದ್ದು ಬೂತಾಯಿದ ರುಚಿಯೇ ಬೇತೈತ ಆಯ್ತು ಬೂತಾಯಿಡು ಏತು ಸತ್ತೊಂಡು ಗೊತ್ತುಂಡೆ ಜೋಕುಲೆಗಳ ಎಡ್ಡೆ ಮಲ್ಲಕಲೆಗಳ ಎಡ್ಡೆ ಬೂತಾಯಿ ಬಂಗುಡೆ ಅಂತೆ ನಂಜಿ ಪನ್ಪೇರು ಅಂಡ ಬೂತಾಯಿ ಉಂಡತೆ ಮಸ್ತ್ ಜೀವಗೂ ಎಡ್ಡೆ ರುಚಿಲ ಕೊಂಚೂರು ನೀರು ಬೇಯ್ತದ ಒಟ್ಟಿಗೂ ಕಲಡಾಗ ಯಾನು ಊರು ಬರ್ತದ ಸಾಗುಳಿ ಮಲ್ತೆ ಕೈ ಕೊಯ್ದಾಂಡು ಬೈ ಮುಟ್ಟುದಾಂಡು ಅಂಚ ಮಸ್ತ್ ದಿನ ಅಂಡು ನಿಕಲ್ಡಪ್ಪ ಒಂಚೂರು ಅಡಿಲು ಮಲ್ತದ್ದು ಮಲ್ಪುಗ ಬೂತಾಯಿ ಬಂಗುಡೆ ನಿಕಲೆ ಗೊತ್ತು ಚ ಮಲ್ಪರೆ ಅಂಡಲ ನಿಕಲ್ಡಪ್ಪ ಒಂಜಿ ಪಾತ್ರ ನೋಡುಂಡೆ ಎಂಕ್ ಮಸ್ತ್ ಖುಷಿ ಊರುದ ಪ್ರಕೃತಿದ ಒಟ್ಟುಗು ಓದು ಬರ್ಪೇನೆ ಕೊಂಡ ಎಂಕ್ ಖುಷಿ ಎಂಕ್ ಜರ್ಮನಿಯನ್ನು ಊರುಡು ಖುಷಿ ಮಸ್ತ್ ತುಲೆ ಬೂತಾಯಿ ಮಲ್ಲ ಬೂತಾಯಿ ಅವೇನು ನಾನು ಕತ್ತೇರಿಡೆ ತುಂಡು ಮಲ್ಪುನು ತುಂಬುಳು ದುಚ್ಚಿಲ ಬೊಕ್ಕ ಪಂಡ ಜರ್ಮನಿಗೆ ಪೋಯ್ ಬೊಕ್ಕ ಅಲ್ಪದ ಕತ್ತೇರಿ ಇಡ್ಡೆ ಉಂಡೆ ಮತ್ತೊಮ್ಮೆ ಅವೇನು ನಿರ್ಮಲಡು ಮಲ್ತದು ಇತ್ತೆ ಐಕ್ ಮುರ್ಕವಡು ಯಾನು ತುಂಡು ಮಲ್ಜಿದಾಲ ಅವೇನು ಇಂಚಿನ ಬರಿಪ್ಪುನು ಬನ್ಪೇರತ ಅವು ಮಲ್ದಿಚ್ಚಿ ಅಂಚನೆ ಮಲ್ತುಂಡಲ್ಲ ಎಡ್ಡೆ ಹಾಕೊಂಡು ಒಂಥ ದಿನ ದೀವೋಡು ಯಾನಿತ್ತೆ ಮಲ್ತದವೇನು ಒಂದಿಟ್ಟು ಫ್ರಿಜ್ ಇಡು ದೀಪೆ ತೋಲೆ ಒಂಜಿ 2 3 4 5 6 7 8 ತುಳುಟು ಲೆಕ್ಕ ಮಲ್ಪುನು ಜೋಕುಲು ಇಲ್ಲಡು ತುಳು ಪಾತ್ಯರುಂಡ ಏತು ಖುಷಿ ಅಪ್ಪುಂಡು ನಮ್ಮ ತುಳು ಭಾಷೆ ತೊಲೆ 4 ಬಂಗುಡದೆ ತೊಂದಿನಿ ಹೆಚ್ಚಿಗೆ ತೊಂದುಜಿ ಅಂಚ ಉಂಡು ಇಲ್ಲಾಡು ಪಜ್ಜಿ ಬೂಡಿತೀನಿ ಇಂಕ್ ಅಂಚ ಪತ್ತೊಂದು ಬತ್ತೀನಿ ಅವೇನುತ್ತೆ ತೊಂದು ಅದು ಆಯ್ತಾ ಕಚ್ಪು ಮಲ್ಪು ಕಪಂದು ತಾರಾಯಿ ಪಾಡಂತೆ ತಾರಾಯಿ ಹೆಚ್ಚ ತಾರಾಯಿ ತಿಂಡಲ್ಲ ತಿಗಲೆ ಬೊತ್ತುನತೆ ಐಕ್ ನನ್ನ ಒಂಚೂರು ನಿರ್ಮಲ ಮಲ್ಪರೆ ಉಂಡು ಕತ್ತೆರಡು ಗೇಯ್ದೆಯಾನು ಆಂಡಲ ಊರುಡು ಬತ್ತದು ಈ ದೊಂಬುಡು ಉಂಡತ ದೊಂಬು ಎಡ್ಡೆಗೆ ಹೆಚ್ಚು ದೊಂಬುಲ ಎಡ್ಡತ್ತು ಮೀನು ಬನ್ನಾಗ ಮೀನು ತಿನ್ನೋಡು ಒಂತೆ ಅಣ್ಣದಾನೆ ನಮ್ಮ ಊರುದ ತುಳುನಾಡುದ ಕಜ್ಜಿಪು ನಾನು ಗ್ಯಾಸ್ ಪೊತ್ತಾಯ ಒಂಜಿ ಎಲ್ಲ ಬಣಲೆ ದೀಯೆ ಒಕ್ಕ ನೀರುಳ್ಳಿ ಉದ್ದೋಗು ಕೊಚ್ಚಿದು ಎಣ್ಣೆಡು ಕೈ ತೊಂದಿಲ್ಲ ಪಂಡ ಅವು ಒಂಚೂರು ಕೆಂಪು ಆವಡು ತುಲೆ ಈತ ಆನಾಗ ಅದ ಅನ್ಪಡು ಪನ್ಲೆ ನಿಕುಲ ಆಯ್ತೆ ಒಂದೇತ ಮೀನದ ಮಸಾಲೆದ ಪೊಡಿ ತಿಕ್ಕೊಂಡತ ಯಾನು ಕಡೆದಜಿ ಮುಲ್ಪ ಉಲ್ಲೆ ಪಂಡ ಊರ್ದ ಇಲ್ಲಡು ಇಜ್ಜಿ ಅಂಚ
ತುಲೆ ಮೀನ್ದ ಮಸಾಲೆ ಅವು ಎಡ್ಡೆ ಹಾಕೊಂಡು ಇತ್ತೆ ಪಕ್ಕ ಪಕ್ಕ ಮಲ್ಪುರತ್ತ ಈ ಜವಣೀರು ಒಲ್ಪ ಒಲ್ಪ ಉಪ್ಪು ಅಕಲೆ ಗುಂಡಾತ ಒಂದು ಇಂಚ ಪೂರ ಮಲ್ಪರೆ ಸುಲಭ ಹಾಕೊಂಡು ಪೂರ ಕಡೆ ಒಡ್ಪಂಡು ಇಚ್ಚಿ ಒಂದು ಪಾಡ್ನು ಅವೇನು ಒಂಚೂರು ನರ್ಗಾಗ ಅಡೆಗೆ ಮೊಗುಪ್ಪುಗ ಹಿಡ್ದು ಬೊಕ್ಕ ಒಂಚೂರು ಬೆಳ್ಳುಳ್ಳಿ ಶುಂಠಿದ ಅವು ಚಟ್ನಿದಲಿಕ್ಕನೆ ಅಂತ ಒಂಚೂರು ಪಾಡ್ಗ ಒಂಜಿ 2 ಚಮಚ ಎಳ್ಳೆ ಚಮಚ 2 ಚಮಚ ಎಡ್ಡೆ ಹಾಕೊಂಡು ಇಜಿರ ಮಲ್ತಲ್ಲ ದೀವೋಲಿ ಶುಂಠಿಲ ಬೆಳ್ಳುಳ್ಳಿಲ ಒಂದು ಮಲ್ತದ್ದು ಒಂಚೂರು ಮಂಜೊಲ್ದ ಪೊಡಿ ಪಾಡಿಯೇ ಒಂದು ಕೊಪ್ಪದ ಮಂಜೊಲ್ದ ಪೊಡಿ ಮುಂಚಾದೆ ಅವೇನು ಕುಡಂತೆ ಮಗುಪ್ಪುಗ ಬಂಗುಡೆ ಮುಲ್ಪ ಕೆಂಚನ್ ಕೆರೆಡು ಎಡ್ಡೆ ತಿಕ್ಕೊಂಡು ಅಂಡಲ ಮುಲ್ಕಿ ನಮ್ಮ ಪೇಂಟ್ಯದ ಬಂಗುಡೆ ಮಸ್ತ್ ಒಂಚೂರು ಪುಳಿ ಅನು ನೀರಿಡು ನನೆತ್ತು ದೀದು ಅವೇನಿತ್ತೆ ಆಯ್ತ ನೀರನ್ನು ನೆಕ್ ಪಾಡುವೆ ಒಂಚೂರು ಅಡೆಗೆ ತಮೆಪ್ಪುವೆ ಬೋಗುಣಿಡು ನನಗೂ ಪೂರ ಎಂಚಿನಿ ಈ ಚಮಚ ಒಂದು ಪಂಡ ಒಂದು ಕೈಟು ಮತ್ತು ಮಲ್ಪುನನಿ ಅವು ರುಚಿ ಅಮ್ಮನ ಕೈತ ರುಚಿ ಅವಳು ಬರ್ಕೊಂಡು ಒಂದು ಅಮ್ಮನ ಕೈತ ಮೀನಿದ ರುಚಿ ಎಣ್ಣೆಟ್ಲ ಇಚ್ಚಿ ದೊಡ್ಡನಲ ಅಂಚನೆ ಮಸ್ತ್ ಅಜ್ಜಿಪು ಮಸ್ತ್ ಎಡ್ಡೆ ತಿನ್ಯ ನನ್ನಲ ಆಯ್ತ ರುಚಿ ಉಂಡು ತಿಂತಿನ ರುಚಿ ಐಕ್ಯದ ಅಕಲ ಏಪಲ ನೆನೆಪಾಪುಂಡತೆ ನೆನೆಪು ಮಲ್ಪೊಡುಲ ನಮ್ಮ ಹಿರಿಯರೇನು ಏಪಲ ನೆನೆಪುಡು ತಿನ್ನೋಡು ಅಕಲು ಮಲ್ದಿನ ಕರ್ಮ ನಮಲ ಮಲ್ತೊಂದು ಪೋಡು ಪಂಡ ಎಡ್ಡೆ ಕರ್ಮ ನಂಗೆ ತೆರ್ಪಾಯಿನ ಸಂಸ್ಕಾರ ಸಂಸ್ಕೃತಿನ ದುಂಬುಕೊನೋಡು ತೊಲೆ ಮತ್ತು ಒಂಚೂರು ಗಸಿದ ಲೆಕ್ಕ ಆಂಡು ಇತ್ತೆ ಯಾಂದದ ಮಲ್ದೆ ಟೊಮೆಟೊ ಉಂಡತೆ ಅವೇನು ಟೊಮೆಟೊ ಒಂದು ಕೊಚ್ಚಿದು ಈತೆ ಅವೇನು ಇತ್ತೆ ಐಕ್ ಪಾಡಿಯ ಕುಡ ಅಂತ ನೋಡ್ಬಿಟ್ಟುಗ ಎಲ್ಲಿಯ ತೂಟು ನಿಕುಲ್ಲ ಮಸ್ತ್ ಬಂಗುಡ ತಿಂತಾರೆ ತೋಜುಡಿತ್ತೆ 100 ರೂಪಾಯಿಗೆ ಉಪ ಬಂಗುಡ ತಿನ್ನಾಗ ದಾರ ಅಲ್ಪ ನಾವೇನು ಏತು ದಿನ ದಿವೋಲಿ ಅಂದ ತಿಂಪಿನ ತಿಕ್ಕುನ ಮೂಜಿ ಬಂಗುಡ 4 ಬಂಗುಡ ತಿಕ್ಕೋದಿರ್ತದೆ 1 ಚಮಚ ಉಪ್ಪು ಪಾಡಿಯ ಯಾನು ಕುಡ ಒಂಚೂರು ಮಗುಪ್ಪುಗ ಆಯ್ತಾ ಟೊಮೆಟೊ ಉಂಡತೆ ಒಂಚೂರು ಅಡಿಗೆ ನೀರು ಅದು ಬಿಸಿ ಆಗೋದು ಮತ್ತು ಒಂಚೂರು ಪುಳಿತ ಒಂದು ಬರ್ಪುಣತ ಐಟ್ಲ ಟೊಮೆಟೊಡ್ಲ ಪುಳಿತ ಅಂಶ ಉಂಡತ್ತೆ ಕಜ್ಜಿ ಹೋಗ್ಲ ಎಡ್ಡೆ ನಮ್ಮ ಊರುಡು ಮಸ್ತ್ ತಾರಾಯಿ ತಿಕ್ಕುಡು ಅಂಡ ಹೆಚ್ಚ ತಾರಾಯ್ತಿಂದ ಈ ಒಂತೆ ಈ ಕಲೆಗೆ ರಕ್ತದ ನೆತ್ತಿಯದ ಒತ್ತಡ ಉಂಡು ಕಲೆಗೆ ಸಕ್ಕರೆ ಕಾಯಿಲೆಗೆ ತುಲೆ ಮತ್ತೆ ಬಂಗುಡೆಲ್ಲ ಪಾಡಿ ಆಯ್ಕೆ ತುಂಡು ಮಲ್ತದ್ದು ಒಂಜಿ ಮುಟ್ಟೆ ಒಂಜಿ ತುಂಡು ಅಂದು ಮಲ್ಲ ಬಂಗುಡೆ ಹತ್ತು ಒಂದು ಪೆಜ ಮಾಡಿದ ಕಡಲ್ದ ಮೀನು ಬಯ್ಯದಾಗ ಹತ್ತು ಬರ್ಪಿನ ಹಾಕೋದು ಒಂದು ಬೆಳ್ಳುಳ್ಳಿ ಒಂಜಿ 4 ಎಸಳು ಏನು ಗುದ್ದುದು ಹೆಂಗೆ ಎನ್ನ ಜರ್ಮನಿದ ಗುದ್ದಿನ ಕಲ್ಲುದ ನೆನೆಪಾಪುನು ಪೂರ ಬುಡ್ದು ಬೈದೆ ಅಂದು ನಿಜರಾಪುಂಡು ಅದು ಹಾಕೊಂಡು ಅವನು ಪೂರ 11 ಬರೆ ಹಾಕೋದು ಮತ್ತು ಒಂಚೂರು ಇಲ್ಲಾಡ್ದು ಕಕ್ಕಡ್ದು ಒಂಚೂರು ಬೇವು ಸೊಪ್ಪು 11 ಬೈದೆ ಅವೇನು ನುಂಗುದು ಒಂಚೂರು ಬಂಗುಡೆದ ಕಜ್ಪು ಆಂಡ್ ನಾನು ಉಪ್ಪು ದೊಟ್ಟುಗು ಒಣಸ್ ಮಲ್ಪುಗ ಬೂತಾಯಿ ಮಸಾಲೆ ಪಾಡ್ದು ಫ್ರಿಜ್ಜಿಡು ದೀತೆ ನಾನವರ ಕೈಪೋಡು ಕಟೀಲು ಮೇಳದ ಕೊಂಡೆಲ್ ಗುತ್ತುಡು ಸೇವೆದ ಆಟ ಉಂಡು ಪೋರೆ ಪಿದಾಡ್ದೀನಿ ಪೋದು ಬರ್ಪೆ ಸೊಲ್ಮೆ ಸಂದಾವೆ ತುಳುನಾಡ ಬಂದುಲೆ ತೂಲೆ ಎನ್ನ ಬಾನುನ ಅಟೀಲು